ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಆಂಗ್ಲರ್ ಆನ್ ಬೋರ್ಡ್ ಯೂಟ್ಯೂಬ್ ಚಾನಲ್. ಇನ್ನಿತ ವಿಡಿಯೋ ಏನು ಬಂಡ ಉಬರ್ದ ಟೈಮ್ಡು ಟು ದಟ್ ಕಟ್ಟವಾರ್ದು ಎಂಚ ಗೂರಿ ದೀಪನ ತೋಜ ಗೂರಿ ಇದಾತನು ಗೂರಿಗೆ ಎಪ್ಪುನ ವೀಡಿಯೋ ಮಲ್ತೊಂದುಲ್ಲೇನಿ ತೂಕ ಏತು ಮೀನು ಬೂರ್ದು ತೂಕ ನಾನು ಮತ್ತೆ ಟೈಮ್ ಇತ್ತ ಆಜಾರ ಅಂಬತ್ತದು ಪೋಯ್ ನಾನು ಕೆಲವು ದೂರ ನಡಪರುಂಡು ಪೋಯ್ ಮರಣಿ ಬರ್ಸಾಗ ನೆಟ್ಟು ನೀರು ಫುಲ್ ಆಯ್ತು ಕಂಡಾಗ ಅಂಚಿ ಅಂಚ ಸೈಡ್ ಕಂಡ ಬರೋ ನೀರು ಬೋದಿತ್ತು ಕಂಡ ನೀರು ಬತ್ತನದೊಂದು ಕಂಡಾಡು ಬರೋ ಮೀನು ಇತ್ತು ಕೆಲವು ಇತ್ತೆಚ್ಚಿ ಇಚ್ಚೆ ನೀರು ಕಮ್ಮಿ ಆಯ್ತು ನಿತ್ತೆ ತೂಲಿ ಗೋರಿ ದೀನೆ ಒಂಜಿ ವೀಡಿಯೋ ಉಂಡು ಅವೇನು ತೂದು ಬೋಲೆ ನನಗೆಲ್ಲ ಡೈರೆಕ್ಟ್ ಹೆಂಗೆ ತುದೇಟು ಸಿಕ್ಕದ. ಇತ್ತು ಭತ್ತ ಹಿಡಿದು ಬರೀ ಊರಿ ಹೋಲ್ದಿತ್ತು ಅಂತ ಜೈನಿಗೆಲ್ಲ ತೋಲಿ ಹಿಂದೆ ಗೂರಿ ನಾನು ಅವನಿಗೆ ಎತ್ತದಕ್ಕೆ ಏತು ಮೀನು ಬೂರ್ದು ನಾನು ಮೀನು ದಾಲೆ ಜೀನಿ ನೀರು ಕಮ್ಮಿ ಆಯ್ತು ನಂತರ ಅದು ಮೀನು ಕಮ್ಮಿ ಇಲ್ಲ ಒಂಜಿ ಕಲ್ಮೂರು ಉಂಡಾತು. ఏందాತು గోలి మూజి పొయ్యమరంటే పూర్ణ పొయ్యమరంట అని పేరు మూజిల్లా వంజి కింజకి జనం
ಮೂಜಿ ಪೊಯ್ಯ ಬರಂಟೆ ಆತಿ ಮಾಡಿ ನೆಟ್ಟು ನೀರು ಫುಲ್ ಇತ್ತು ನಂಚರ ಹೋದು ನೀರು ಬೋರೈತು ಮಾಡಿ ಬರ ಮಡಂಜಿ ಬೋರ ಬೋರ್ದಿತ್ತಂದು ಇನ್ನು ದಾಲ ಇಜ್ಜಿ ನೀರು ಕಮ್ಮಿ ಆಗ್ತದೆ ಗೋರಿ ಕೂಡ ಇತ್ತು ಅಂಚೆನ ದೀಕ ತೂಕ ಏತ ಮೀನು ಕೊಯ್ರು ತೂಕ ನಾನು ಮೀನಿಗೆ ಬೋರ್ನಾಗಿನೇ ನಾನು ದುಂಬದ ವೀಡಿಯೋ ಮಲ್ಪೆ ತೂಕ ಗುರ್ಜಿ ಇದಾನ್ರಿ ಇನ್ನಿತ ವಿಡಿಯೋ ಹಿಡಿಯುತ್ತೆ ನಾನು ನೆಕ್ಸ್ಟ್ ವಿಡಿಯೋ ಹಿಡಿದು ಮೀನು ಬೋರ್ನಾಗಿನ ವಿಡಿಯೋ ಅಲ್ಪ ತೂಕ until then bye bye take care see ya. Yeah.